ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಸ್ತ್ ಜನ ಇಡ್ಬೊಕ್ಕನಿಗೆ ಏನೊಂದಿತ್ತಾರೆ ಚಾಲೆಂಜ್ ವಿಡಿಯೋ ಮಲ್ಪಲೆ ಬಂದ್ ಐಡ್ಬೊಕ್ಕ ಇನಿ ಪೂರ ಇಲ್ಲದಾಗ ಪೂರ ಸೇರ್ದು ಒಂದು ಚಾಲೆಂಜ್ ವಿಡಿಯೋ ಮಲ್ಪೊಡು ಬಂದುಲ್ಲ ಐತೊಟ್ಟಿಗೂ ಇನಿ ಎಂಕೊಲು ಕೆಲವೊಂಜಿ ವಸ್ತುನು ಕನ್ಪದ ಐನ ಪಂಡ ಕಪ್ಪು ಬೋಕ ಎಂಕಲ್ನ ಎದುರುಡು ಬಲೂನ್ ಉಂಡು ಕೆಲವೊಂಜಿ ಗೇಮ್ಸ್ ಮಾತ ಗೊಬ್ಬ ಆಡೊಂದುಲ್ಲ. ಸೊ ಪೋನ ನಿಕ್ಲೆಗ್ ವಿಡಿಯೋ ಫುಲ್ ತುಲ್ಲೆ ಗೊತ್ತಾಪುಂಡು. ಒರಿಯೊರಿಯಾಗೆ ಒಂದೊಂಜಿ ಗೇಮ್ ಕೊರ್ದು ಟೈಮಿಂಗ್ಸ್ ದ ಪ್ರಕಾರ ಏರ್ ವಿನ್ನರ್ ಆಪೇರ್ ಅಗಲ್ನ ಮಿತ್ತು ಎಂಕಲು ಚಾಲೆಂಜ್ ಮಲ್ಪಡೊಂದುಲ್ಲ ಚಾಲೆಂಜ್ ಮಲ್ಪಡೊಂದುಲ್ಲ. ಸೊ ಇತ್ತೆ ಈನ ಗೇಮ್ ಪಂಡ ಬಲೂನು ಉರ್ತುದು ಪಿರಮಿಡ್ ಕಟ್ಟೋಡು ಒಂದು ರಡ್ಡ್ ಸೆಟ್ ಪಿರಮಿಡ್ ಕಟ್ಟೋಡು ಏರ್ ಬೇಗ ಪಿರಮಿಡ್ ಕಟ್ಟುವೇರು ಅಕಲ್ ವಿನ್ನರ್ಸ್ ಆಪೇರು ಈ ಗೇಮ್. ಸೊ ನಿಗಲಿಗೆ ತೂನಾಗ ಗೊತ್ತಾಪುಂಡು ವಿಡಿಯೋ ಫುಲ್ ತೂನಾಗ ಈನ ಗೇಮ್ ಎಂಚಿನಂದು ಪೂರಲ ಅರ್ಥ ಆಪುಂಡು. ಇತ್ತ ಒರಿಯೊರೆ ಗೊಬ್ಬುಗ ಏರ್ ಫಸ್ಟ್ ಗೊಬ್ಬುವರು ಇಂಚ ಪಾಡ್ಗ ಇಂಚ ಪಾಡ್ಲೆ ಇಲ್ಲ ಪಡ್ಲೆ ಏರ್ ಫಸ್ಟ್ ಏರ್ ಬೇತನಿ ಪಾಡುವೇರು ಅಕಲ್ ಫಸ್ಟ್ ಫಸ್ಟ್ ಅಪ್ಪುಗು ಬಂದುಲೇರ ಗೇಮ್ ಸ್ಟಾರ್ಟ್ ಮಲ್ಪಗ ಮುಲ್ಕೆಲ ಬಲೂನು ಬೊಕ್ಕ ಕಪ್ಸ್ ಮತ್ತೆ ಉಂಡು ಇತ್ತನೆ ಟೈಮರ್ ದಿ ಒಂದುಲ್ಲ ಟೈಮರ್ಲ ಸ್ಟಾರ್ಟ್ ಮಲ್ಪಗ ಏತ್ ಟೈಮರ್ ದು ಲೈ ಮಲ್ಪೋರಂದ ಅವ ರೆಡಿ 1 2 3 ಸ್ಟಾರ್ಟ್ ಇದೆನಾ ಮುಲ್ಪಡಿ ರೆಡಿ ಉಂಟಾ ಪಿರಮಿಡ್ ಎಕಡೆ ಬಂದ್ಲಕ್ಕ ಕಟ್ಟನಾಗಲೇ ಸೈಡ್ ಕಟ್ಬಿಡು ಬಂತ ನೈಕಿ ಅಂಡ 58 ಸೆಕೆಂಡ್ ಓಕೆ ಮತ್ತೆ ನೆಕ್ಸ್ಟ್ ಏರ್ ಗೊಬ್ಬೇರು ಮಾಮಿ ಗೊಬ್ಬೇರ ಮೂಲು ದಿ ದಿಂಜಿ ನೆತ್ತದು ಬುಗ್ಗ ಮಾತದು ಬುಗ್ಗ ಇಂತಿಲ್ಲ ಬ್ರೇಕ್ ರೂಲ್ಸ್ ಬ್ರೇಕ್ ಮಲ್ಪರಿಜ್ಜಿ ಮಾಮಿ ಕುಡ ಗೊಬ್ಬುಡಪ್ಪುಡು ಉಂಟ್ಲೆ ಟೈಮ್ ಸ್ಟಾರ್ಟ್ ಪಂತೇಜಿ ದಿಲೆ ಬಲೂನ್ ದಿಲೆ ಫುಲ್ ಪಡ ಕೂಡ ಜಾಸ್ತಿ ಕೊಡ್ತು ಬೇಡ 3 ನಿಮಿಷ ಪಾತ್ರ ಅವು 8 ನಿಮಿಷ ಮಲ್ಪೆರ ಐತೆ ಮಿತ್ ಅವಾಗಲೇ ಮಲ್ಪೆರ ಐತೆ ಮಿತ್ ವೆರಿ ಗುಡ್ ಒಂಜಿ ಬೋರುಂಡು ಪೂರ ಕ್ಯಾನ್ಸಲ್ ಹಂಡು ಫಸ್ಟ್ ಇಲ್ಲಿ ಮಲ್ಪಡು ಎಲ್ಲಿ ಅವಡಿಗೆ ಅಲ್ಪನೆ ನೀ ಪುನ್ಗೆ ಎರಡನೇ ಭಾಗ ವೇಟ್ ಮಾಡ್ಬೇಕು ನಾವು ಬೇಗ ಟೈಮ್ ಜಾಸ್ತಿ ಅಪ್ಪಡು 0.5
ಆನ್ ಆಡು. ಬಂಗಂಡಿಯಾ ಇದು 0.5 ಬಡ್ಚಿ ಅವು ಬಂದಿಲ್ಲ. ಏನು ಅರ್ಥವೇ ಆಗ್ತಿಲ್ವೇ ಈ ಕೇಸು? ಎಳೆ ಮಗು ಆಗಿದ್ದಿದ್ರೆ ಓಕೆ. ಕಂಪ್ಲೀಟ್ ಫುರ್ ಪಡೋ ಮುಟ್ರೆ ಜೀರ್ದೆ ಮುಟ್ಟುನು ಅಯ್ಯೋ ಕೂಡ ಹಾ ಅವರ ಉರ್ಪಲೆ ಫುಲ್ ಉರ್ಪಲೆ ಹಾ ಸಾಕ ಬಿಡ ಏ ಟೈಮ್ ಬಂದ್ ಮಾತು ಕಂಪ್ಲೀಟ್ ಆಡ್ ನನಗಂತೂ ಈ ಜೀವನವೇ ಬೇಸರ ಆಗೋಗ್ಬಿಟ್ಟಿದೆ. ಭೂಮಿಕಾ ಸ್ಟಾರ್ಟ್. ಫೋನ್ ಒಂಜಿ ಮಾಡ್ದ ವೀರ ಬರಲ್ಲ ಈಸಿ ಗೇಮ್ ಫುಲ್ ಉರ್ಪಡು ಈಸಿ ಗೇಮ್ ಇತ್ನ ಬುಡ್ಪಾವೈತಿ ಅಡ मुझे चलो बोलो स्टॉप ಎತ್ತ ಇರುತ್ತೆ ಯಾನೇ ವಿನ್ 40 ಲಾಸ್ಟ್ ಆಯ ಮಾರ ಎತ್ತ ಇರುತ್ತೆ ಯಾನೇ ವಿನ್ 40 ಲಾಸ್ಟ್ ಆಯ ಮಾರ ಮೊನ್ಲ ಪನ ಭೂಮಿಕನ 1 ನಿಮಿಷ 10 ಸೆಕೆಂಡ್ ಆತನ ಎನ್ನ ಮುಷ್ಟಿ ಮಾಡಿ ಹೊಡೆದ್ರೆ ಮತ್ತೆ ಆ ವ್ಯಕ್ತಿ ಎದ್ದು ಬಂದಿದ್ದು ಚರಿತ್ರೆಯಲ್ಲೇ ಇಲ್ಲ. ಅಡಿಯಾ ಬಂದ್ಬಿಡ್ಪಾರಚಿ ಉಂಡು ಉಂಡು ಪತ್ತೊಂದಿಪ್ಪು ಸ್ಟಾರ್ಟ್ ನಾವು ಗೋ ಮಂಜಿ ಮೋಲ್ ಮಾರಿ ಭಾಷಣದಲ್ಲಿತ್ತೆ ಏ आज सेकेंड आड़ रात्रि ए आज सेकेंड ಹೋಗಿ ಪಲ್ ಮರೆ ಕಡ್ದು ಮಾರು ಅಡ್ಡು ಆಡು ಆ ಒಂಜಿ ಯಾಕಡೆ ಪ್ಲೇಟ್ ಇತ್ತು ಮಾರೆ ಇದೆಲ್ಲ ವಿಡಿಯೋಗ್ರಾಫರ್ ಅಟ್ರಾಸ್ ಇಲ್ಲ ಸ್ಟಾಪ್ ಸೆಕೆಂಡ್ ಅಂದಾಜು ಆಯ್ತಾ ಬಂದಿಪ್ಪು 25 ಹಾಂ 5 ಹಾಂ 34 ಸೆಕೆಂಡ್ 34 ಸೆಕೆಂಡ್ ಹೇಳ್ತಾರೆ ಏರ್ ವಿನ್ ಇಯೇ ವಿನ್ ಈರ್ನೇತ ಎನ್ನ 58 ಇತ್ತೆ ಒಂಜಿ ಗೇಮ್ ಮುಗ್ಗಿಂಡ ಐಟ್ ಯಾರ್ ವಿನ್ನರ್ ಆಯ ಇತ್ತೆ ಸೆಕೆಂಡ್ ಗೇಮ್ ಟೈಮಿಂಗ್ಸ್ ಪನ್ ಪೇ ಏತಂದು ಎನ್ನ ಏತ್ 34 ಸೆಕೆಂಡ್ ಮಾಮಿನ 2 ನಿಮಿಷ 54 ಸೆಕೆಂಡ್ ಭೂಮಿಕನ 49 ಸೆಕೆಂಡ್ ಮೇರ್ನ 58 ಸೆಕೆಂಡ್ ಮಾಮಿನ ಒಂಜಿ ಬೂರು ನಂಚದ್ ಲೇಟ್ ಅಂಡ್ ಇತ್ತ ಸೆಕೆಂಡ್ ಗೇಮ್ ಬತ್ತದು ಪಿರಮಿಡ್ ಕಟ್ಟುನ ಇತ್ತ ಐಟ್ಲ ಅತೆ ಟೈಮಿಂಗ್ಸ್ ದಮ್ ಇತ್ತ ಡಿಪೆಂಡ್ ಏರ್ ಫಸ್ಟ್ ಕಟ್ಟವೇರ ಅಕಲ್ ವಿನ್ನರ್ಸ್ ಆಪೆ ಓಕೆನಾ ಫಸ್ಟ್ ಕಟ್ಟೆ ಇಯೇ ಯಾನೆ ಯಾಕಡೆ ಲಾಸ್ಟ್ ಕಟ್ಟಿನದ ಐತೆ ಇದು ಖಾಲಿ ಪಿರಮಿಡ್ ಕಟ್ಟು ನಾವೇನು ಬೂರ್ಪ ಅವರಿಜ್ಜ ಅವನ್ ತಿರ್ಗ ಬರೋಡು ಈಚೆ ಕಟ್ಟದು ಇಂಚೆ ಬೂರ್ಪ ಬರೋಡು ರೆಡಿಯಾ ಅಮ್ಮ ತೋನ್ನ ಅಡ ಅಡ ಟೈಮಿಂಗ್ಸ್ ಕುಲ ಆಯ್ತು ಟೈಮ್ ತೊಂದು ರೆಡಿ ಸ್ಟಡಿ ಗೋ ಸ್ಟಾರ್ಟ್
ಅವನಿಕ್ಕೆ ಬಿಡ್ನ್ಯಾ ಈ ಪಿರಮಿಡ್ ಹಾಲ್ ಪಡದ ಬೆಜ್ಜಿ ಕೊರ್ಲೆ ಬೆಜ್ಜಿ ಕೊರ್ಲೆ ಬರ್ಸಿ ಯಾನೆ ಬೆಜ್ಜೋಡು ಇಪ್ಪಡಿ ಅದಾ ದೀತ್ತಂಡೆ ದೀತ್ತಂಡೆ ಇಜಿ ಜೈನೆ ಅಪ್ಪನ್ ಬಂದ್ ಮಲ್ಪ ವೀಡ ಮಲ್ತೊಂದು ಆತಂಡು ಅರ್ಧ ಮಲ್ಪಡು ವೀಡ ಪುರದಲ್ಲ ಬಂದ್ ಮಲ್ಪ ಉಂದಿ ಏತ పోండి కూడా మగురుండు మగురుండు పన్నే చూడలాగా ఏనిదారు చెప్పడం మగురుండు ಎಣ್ಣೆ ಲೇಟ್ ಮಾಡಿ ನಮ್ಮ ದೀರ ಗೊತ್ತಜ್ಜಿ ಇಜ್ಜಿನ ಕೈ ಕಾರ್ ನಡ್ಕೊಂಡು ನೀನಿಗೆ ಗೊತ್ತಜ್ಜಿ ಅಡ್ಡ ಬೋಂಡು ಹಲೋ ಇಲ್ಲಡೆ ಕೈ ಕಾರ್ ಚೂರು ಪಿರದಿಲ್ಲ ಬಂದ ಬತ್ತಿತ್ತ ಅಂದು ಅದು ಆನಂದ ಕೊಡ್ದು ಬೋಲೆ ಅದೇತಂಬ ಹಲೋ ಅದೇತಂಬ ರಡ್ಡುಂಡಾಯ್ತು ಸರಿ ಕೊಡ್ಬೋಲೆ ಅಮ್ಮನಾ ಸರಿ ಸರಿ ಎಸ್ ಹೋಡು ರೀ ಅವ ಆಪುಜಿ ರೀ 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 ಮೂರು ಮೂರು ನಿಮಿಷ ಮಾತ್ರ ಟೈಮಿಂಗ್ಸ್ ಜಾಸ್ತಿ ಆಪ್ ನೋಡ್ತಿ ಅಮ್ಮ ಇಂಚೆ ಬಾಮ್ಮ ಹಂಚಿವಲ್ಲಮ್ಮ ಗೊಬ್ಬು ಗೊತ್ತಪ್ಪ ಮುತ್ತೆ ಅನ್ಕೊಡ್ಸಿ ಮತ್ತೆ ನಾನು ಗ್ಲಾಸ್ ಮೂರು ನಿಮಿಷ ಮಾತ್ರ ಆಂಟಿ ಊಟ చెప్పడం ಸರಿ ಮೆಲ್ಲ ಮೆಲ್ಲ ಅವಸರ ಪಡಿಸಿ ಟೈಮಿಂಗ್ ಸಾದ್ పోతు ನಾನು ಇನ ತೂಡಿ ಆಪುಜಿ ಅವ ಕೈ ಕದ್ ಅನ್ಪುನಂಗ್ಲು ಏತ್ ಗೊಬ್ಬೀರಂತೂ ಓಡಿತ್ತೆ ಬಾರಿ ಪಾತಿರಂದಿತ್ತೀರಿ ಹಾ ಬಾರಿ ಪಾತಿರಂದಿತ್ತೀರಿ ಹಾ ಅಂಡ್ ಅಂಡ್ ಸ್ಟಾರ್ಟ್ ಅಡ್ಡು ನಿಮಿಷ ಏತ್ಲ ಇಪ್ಪಡ ಅಣ್ಣ ಸ್ಟಾರ್ಟ್ ಅಂದವ ಆರಾಮ್ಸೆ ದಿಯೋಡು ಆರಾಮ್ಸೆ ಗೊಬ್ಬುಡು ಕೀರ್ತಿ ಜಪಡವನಗೊಂಡಿತ್ತೆ ಏ ಏ ಏ ಏ ಸ್ವಾಮಿ ಇದ್ದಾರೆ ಊರುಂಡೆ ಸ್ವಾಮಿ ಇದ್ದಾರೆ ಅಂದವ ಆರಾಮ್ಸೆ ಗೊಬ್ಬುಡು ಒಂದೊಂದು ಬೇಡ 40 ಸೆಕೆಂಡ್ ಆಡಿ 40 ಸೆಕೆಂಡ್ ಮಾಮಿ ಗೊಬ್ಬರೀಗ ರೆಡಿ 1 2 3 ಸ್ಟಾರ್ಟ್ ಕರೆಕ್ಟ್ ಐ ಮಾತಾಡಿ ಅದು ದೂರ ಯೋಚನೆ ಕೈತಾದಿಲ್ಲ ಮೇರೆ ನಡ್ಲಾಯ್ ಗುಬ್ಬಿರುತ್ತೆ ದೂರ ದೂರ ಯೋಚನೆ ಒಂದು ಕೈತಾಳ ಕೈತಾನಿಗೆ ಅದು ಮೆಲ್ಲ ಅಮ್ಮ ಇಜ್ಜಿ ಹಾಕುದು ಪಟ್ಟಮ್ಮಿ ಹನ್ನೆರಡು ಬೇಗ ಮಾಡ್ತದಲ್ಲ ಮೆಲ್ಲ ತಿರ್ತಿತ್ತೆ ಬುರುಂಡು ಬಿಡು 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 ಒಂದು ಸೈಡ್ ಜಪಡಾವಲ್ಲ ಜಪಡ ಮೆಲ್ಲ ಜಪಡಮ್ಮ ಆರು ಪೊರಿಸ್ತು ತೆರಿಯ ಸೂಪರ್ ಮಿನಿಟ್ ಪುರ ಕೈ ದೆಪ್ಪುನ ಪುರ ಮೆಲ್ಲಯ ಅಮ್ಮ ಪಟ್ಟ ಮಲ್ಪ 12 ವರ್ಷ ಹಾಕೊಂಡು ಮೆಲ್ಲ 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 ಬೇಗ ಬೇಗ ಮೆರೆದು ಫಾಸ್ಟ್ ಆಗ್ನು ಬೇಗ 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 ಪೂರ ಪೂರ ತಂದಿದೆ ಭೂಮಿಕಾ ಗೊಬ್ಬರೀಗ ರೆಡಿ 1 2 3 ಸ್ಟಾರ್ಟ್
ಯಾನೆ ಲಾಸ್ಟ್ ಎಂಕ ಕಾಯ್ಕಾರ್ ಪೂರ ಕುಂಬಾರುಂಡ ಬೊಕಾಲ್ ಮೇಜ್ ಸಮೇತ ಮೇಜ್ ಸಮಾಜ ಏನು ಯಾಕಡೆ ಎಂಕ್ ದೀತಿನ ಹೇಳುತ್ತ ಇಜ ಮಾರ ಅದೇ ಕೈ ಬಿಡಕ ಮೆಲ್ಲ ಜಪ ಮೆಲ್ಲ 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 ಫೋನ್ ರೀ ಇಂದ ಫೋನ್ ಅಪ್ಪ ಯಾನ ಕೊಡೋರ ಕೂಡ ಸತಿ ಕೊಟ್ಟು ಟೈಮ್ ಟೈಮಿಂಗ್ ಬರ್ಚಿಂಕ್ ಇಂಚನ್ ಗೊಬ್ಬ ಅದು ಈಯರ ಗೊತ್ತು ಏನ ಸಮಜ ಊ ಸಮಂಡ ವಾಟರ್ ಓರಿ ಓರಿ ಒಂಜಿ ಗೇಮ್ ಇಡು ಹುಷಾರಿಪ್ಪೇರ ಅಪ್ಪ ಗ್ಯಾನ್ ಹೌದಾಗ ಕಂಚಾಪುಡು ಲೈನ್ ಸಮ ಕರೆಕ್ಟ್ ಇದಿಲ್ಲ ಸ್ವಲ್ಪ ಇಂಚ ಯಾನ್ ಅಲ್ಪ ದೀಪ ಇಕ್ಕಿ ಸ್ವಲ್ಪ ಈಚೆ ಓಡೆ ಹೋಯ್ನ ಈಚೆ ಸುರ್ಕಿದ ಆಚೆ ಕನ್ನಡಿ ಅಲ್ಲ ಅವು ಸರಿ ಟೀಚರ್ ಓ ಅವೇ ಹಾ ಹಾ ಅವಳ ಸಮಾಧಿ ಇದೆಯಲ್ಲ ಪಂದ ಬಿಡ್ತೀನಿ ಆ ಟೈಮ್ ಎಕ್ಸಾಕ್ಟ್ಲಿ ಇದೆ ಲಾಸ್ಟ್ ಪಂಜಾರ ನಿಮಿಷ ಆಡ್ಗೆ ಹಾಂ ನೆಟ್ ಫಸ್ಟ್ ಇಯರ್ ಬನ್ನ ಫಸ್ಟ್ ಭೂಮಿಕಾ ಸೆಕೆಂಡ್ ಅಪ್ಪು ಥರ್ಡ್ ಮಾಮಿ ಹಾಂ ಇಟ್ಸ್ ಓಕೆ ಹಾಂ ರೆಡ್ ಗೇಮ್ ಕಂಪ್ಲೀಟ್ ರೆಡ್ ಗೇಮ್ ಸೆಕೆಂಡ್ ಇಯರ್ ಇತ್ತೆ ಈಯನ ಹಾಂ ಸೆಕೆಂಡ್ ಹ್ಯಾಂಡ್ ರೆಡ್ ಗೇಮ್ ಸೆಕೆಂಡ್ ಇಯರ್ ಹ್ಞೂ ರೆಡ್ ಗೇಮ್ ಸೆಕೆಂಡ್ ಏನ ಬೆಂಡ್ ಹತ್ತಿರ ಬಲ್ಲೈತೆ ಲಾಸ್ಟ್ ಎಂಡ್ ಮಾಡ್ಬೇಕ ಸೊ ಇನ್ನಿತ ಗೇಮ್ ಮುಗ್ಗಿಂಡು ಇಂಚೆ ಇತ್ತನ ರೆಡ್ ಗೇಮ್ಸ್ ಎಂಕಲ್ ಗೊಬ್ಬಿಯ ಫನ್ನಿ ಅದು ಮಸರಡ ಅರ್ಜೆಂಟ್ ಮಲ್ತದ ಗೇಮ್ ಸೆಟಪ್ ಮಲ್ತದ ಗೊಬ್ಬಿನಿ ನೆಕ್ಸ್ಟ್ ಎಡ್ಡೆ ಚಾಲೆಂಜ್ ವಿಡಿಯೋಸ್ ಮಲ್ತೊಂದು ಪೋಪ ಇನ್ನಾಂಡಲ ವಿಡಿಯೋಸ್ ಬೋರ್ಡ್ ಇತ್ತನ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪಲೆ ಖಂಡಿತ ನಮ್ಮ ಮಲ್ಪು ಮಾತೆಲ್ಲ ದಾಲೆಲ್ಲ ಕಳ್ಳಿತ್ತನ ಬಂದೆ ದಾಲೆಜ್ಜ ಬಂದೆ ಈಗ ಜಾಸ್ತಿ ಕಮೆಂಟ್ ಮಲ್ಪಲೆ ಆಗ್ಲಿ ಈಗ ವಿಡಿಯೋಸ್ ಬೋರ್ಡ್ ಬಂದ ಅಪ್ಪ ಮಾತೆಲ್ಲ ಬರ್ಪೇರ ಸೊ ಈ ವ್ಲಾಗ್ ಇಂಕಲ್ ಇಡೀಗೆ ಎಂಡ್ ಮಲ್ತೊಂದಿಲ್ಲ ಇಷ್ಟ ಆದಿತ್ತು ನನಗೆ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ಲೆ ದಾದ ಪನ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಬಾಯ್ ಬಾಯ್